ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 2/8/2025. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಏಪಲ ಸುಸ್ತಾದ ನೆನಪುದ ಯಾತ್ರೆಯನ್ನು ಬುಡೋರ್ಚಿ ಸದಾ ದೇಹಿ ಅಭಿಮಾನಿಯಾದುಪ್ಪುನ ಪ್ರಯತ್ನ ಮಲ್ಪುಲಿ. ಬಾಬನ ಪ್ರೀತಿನ ಸೆಲೆಯರೆ ಅಂಚನೆ ಮಧುರಯರೆ ನೆನಪುಡುಪ್ಪುಲಿ. ಪ್ರಶ್ನೆ: ಪದ್ನಾಜಿ ಕಲೆ ಸಂಪೂರ್ಣ ಅತ್ತಂಡ ಪರಿಪೂರ್ಣ ಆಯರೆ ವಾ ಪುರುಷಾರ್ಥನ ಅವಶ್ಯವಾದ ಮಲ್ಪೊಡಾಪುಂಡು? ಉತ್ತರ: ಏತು ಸಾಧ್ಯನೋ ಸ್ವಯಂನ ಆತ್ಮ ಪಂದು ತೆರಿಲೆ. ಪ್ರೀತಿದ ಸಾಗರಾಯನ ಬಾಬನ ನೆನಪು ಮಲ್ಪುಲೆ. ಅಪಗ ಸಂಪನ್ನಾದ ಬುಡ್ಪರು. ಜ್ಞಾನ ಮಸ್ತು ಸಹಜವಾದುಂಡು. ಅಂಡ ಪದ್ನಾಜಿ ಕಲಾ ಸಂಪೂರ್ಣ ಆಯರೆ ನೆನಪುರ್ದು ಆತ್ಮನು ಪರಿಪೂರ್ಣ ಮಲ್ಪೊಡಾಪುಂಡು. ಆತ್ಮ ಪಂದು ತೆರಿವು ನೆಡ್ದವರ ಮಧುರಾದ ಬುಡ್ಪರು. ಮಾತ ಏರುಪೇರುಳು ಸಮಾಪ್ತಿಯಾದ ಬುಡ್ಪುಂಡು. ಗೀತೆ: ಇರು ಪ್ರೀತಿದ ಸಾಗರಾದುಲ್ಲರು. ಓಂ ಶಾಂತಿ. ಪ್ರೀತಿದ ಸಾಗರ ಬಾಬಾ ನಿಕುಲು ಜೋಕ್ಲೆಲ್ಲ ಸಹ ಬಾಬಲೆಕನೆ ಪ್ರೀತಿದ ಸಾಗರಾದ ಮಲ್ಪಿರು. ಎಂಕುಲು ಇಂಚಿನ ಲಕ್ಷ್ಮೀನಾರಾಯಣರಾవుಡು ಪಂದು ಜೋಕ್ಲ ಲಕ್ಷಲ ಆದುಂಡು. ಮೊಕ್ಲೇನ ಪಂಡ ದೇವತೆಲು ಮಾತೆರ್ಲ ಪ್ರೀತಿ ಏತೊಂಜಿ ಪ್ರೀತಿ ಮಲ್ಪಿರು. ಜೋಕ್ಲೆಗ್ಲ ಗೊತ್ತುಂಡು ಬಾಬಾ ಎಂಕ್ಲೆನು ಇಂಬೆರ್ನ ಲೆಕ್ಕನೆ ಮಧುರಾದ ಮಲ್ಪಿರು. ಮುಲ್ಪನೆ ಮಧುರಾವಡಾಪುಂಡು. ಬೊಕ್ಕ ನೆನಪುರ್ದೆ ಆಪರು ಭಾರತದ ಯೋಗ ಪ್ರಸಿದ್ಧ ಆದುಂಡು. ವಾಸ್ತವಡು ಇಂದು ನೆನಪಾದುಂಡು. ಈ ನೆನಪುರ್ದೆ ನಿಕುಲು ಈ ದೇವಿ ದೇವತೆಲ್ನ ತರಹ ವಿಶ್ವದ ಮಾಲಿಕಾಪರು. ಆಯ್ನೆರ್ದವರ ಜೋಕುಲು ಇಂದುಯೇ ಶ್ರಮ ಮಲ್ಪೊಡಾಪುಂಡು. ಎಂಕ್ಲೆಗಂತೂ ಮಸ್ತ್ ಜ್ಞಾನ ಉಂಡು ಪನ್ಪುನ ಅಭಿಮಾನುಡು ಬರಬಲ್ಲಿ. ಮೂಲ ಪಾತೆರಾದುಂಡು ನೆನಪು. ನೆನಪೆ ಪ್ರೀತಿನ ಕೊರ್ಪುಂಡು. ಮಸ್ತು ಮಧುರರೆ ಮಸ್ತು ಪ್ರಿಯರೆ ಇಷ್ಟ ಮಲ್ಪೇರು. ಶ್ರೇಷ್ಠ ಪದವಿನ ಪಡೆಯರೆ ಇಷ್ಟ ಮಲ್ಪರಂದಿತ್ತಂಡ ಪರಿಶ್ರಮ ಮಲ್ಪುಲೆ. ಇಜ್ಜಿ ಪಂದಿತ್ತಂಡ ಮಸ್ತ್ ಪಶ್ಚಾತ್ತಾಪ ಪಡಪರು. ದೇಪಂಡ ಇಂಚಿನ ಜೋಕುಲು ಮಸ್ತ್ ಜನೊಲ್ಲೆರ್. ಏರ್ನ ನೆನಪು ಬಾಬನ ಮುಟ್ಟ ಮುಟ್ಟುನನೆ ಇಜ್ಜಿ ಸುಸ್ತಾದ ಬಿಡ್ಪೇರು. ಅಪಗ ನೆನಪು ಮಲ್ಪುನನೆ ಬುಡ್ದು ಬಿಡ್ಪೇರು. ಸುರುಕಾದು ದೇಹಿ ಅಭಿಮಾನಿಯರೆ ಮಸ್ತ್ ಪ್ರಯತ್ನ ಮಲ್ಪುಲೆ. ಇಜ್ಜಿ ಪಂದಿತ್ತಂಡ ಮಸ್ತ್ ಕಡಿಮೆ ಪದವಿನ ಪಡೆಪರು. ಈತ ಮಧುರರು ಏಪುಗುಲ ಆಪುಜರು. ಕೆಲವೆರೆ ಮಸ್ತ್ ಜೋಕ್ಲುಲ್ಲೆರು ಬಾಬನ ಪ್ರೀತಿನ ಸೆಲೆವೆರು. ದೇಪಂಡ ನೆನಪುಡುಪ್ಪೇರು. ಕೇವಲ ಬಾಬನ ನೆನಪು ಮುಖ್ಯವಾದ ಬೋಡು. ಏತು ನೆನಪು ಮಲ್ಪರು ಆತು ಮಧುರಾದುಪ್ಪರು. ಈ ಲಕ್ಷ್ಮೀನಾರಾಯಣರ್ಲ ಸಹ ಪಿರವುದ ಜನ್ಮಡು ಮಸ್ತ್ ನೆನಪು ಮಲ್ತದೇರು. ನೆನಪುರ್ದೆ ಈತ ಮಧುರಾದುಲ್ಲೇರು. ಸತ್ಯುಗತ ಸೂರ್ಯವಂಶೀರಿ ಸುರುತ ನಂಬರ್ಡುಲ್ಲೇರು. 5 ಬೊಕ್ಕ ಚಂದ್ರವಂಶೀರ್ಲ 2ನೇ ನಂಬರ್ ದಕಲಾದುಲ್ಲೇರು. ಈ ಲಕ್ಷ್ಮೀನಾರಾಯಣರು ಮಸ್ತ್ ಪ್ರಿಯರಾದುಪ್ಪೇರು. ಈ ಲಕ್ಷ್ಮೀನಾರಾಯಣನ ಮೋನೆ ಮುಖ ಲಕ್ಷಣಲು ಅಂಚನೆ ರಾಮಸೀತೆಯರ್ನೆಲ ಮೋನೆದ ಲಕ್ಷಣಲು ಮಸ್ತ್ ಅಂತರ ಉಂಡು. ಈ ಲಕ್ಷ್ಮೀನಾರಾಯಣರಿಗಂತೂ ಏರ್ಲ ಕಲಂಕನು ಪಾಡ್ದಿಜೆರು. ಕೃಷ್ಣನ ಮಿತ್ತ ತಪ್ಪಾದ ಕಲಂಕನು ಪಾಡ್ದೇರು. ರಾಮ ಸೀತೆಯರ್ನ ಮಿತ್ತಲ ಸಹ ಕಲಂಕನು ಪಾಡ್ದೇರು. ಬಾಬಾ ತೆರಿಪೇರು ಏಪ ಎಂಕ್ಲು ಆತ್ಮಲು ಬಂದು ತೆರಿಯೋರು ಅಪಗನೆ ಮಸ್ತ್ ಮಧುರ ಆಪೇರು. ಆತ್ಮ ಬಂದು ತೇರಿದು ಬಾಬನ ನೆನಪು ಮಲ್ಪುನಿಟ್ಟು ಮಸ್ತ್ ಆನಂದಪ್ಪುಂಡು. ಏತು ನೆನಪು ಮಲ್ಪರು ಆತು ಸತೋ ಪ್ರಧಾನರು. 14 ಕಲ ಸಂಪೂರ್ಣಾಪರು. 14 ಕಲೆಕುಲಂತೂ ಸಂಪೂರ್ಣತೆಯಾದಿಚ್ಚಿ. ಇಂದೆರ್ದು ನಲ್ಲ ಕಲೆಕುಲು ಕಡಿಮೆ ಒಂದು ಪೋಪುಂಡು. 14 ಕಲ ಸಂಪೂರ್ಣ ಓಡಾಪುಂಡು. ಜ್ಞಾನ ಮಸ್ತ್ ಸಹಜವಾದುಂಡು. ಇಂದೇನು ಏರ್ಬೋಡಂಡಲ ಕಲ್ತು ಬಿಡುಪೇರು. 84 ಜನ್ಮನು ಕಲ್ಪ ಕಲ್ಪಲ ದೆತನೊಂದು ಬೈದೇರು. ಈತೆ ಸಂಪೂರ್ಣ ಪವಿತ್ರ ಆಪನ ಮುಟ್ಟಗಲ ಏರ್ಲ ಪಿರ ತಿರುಗಿದು ಪೋಯರೆ ಸಾಧ್ಯ ಇಚ್ಚಿ. ಪವಿತ್ರ ಆವಂದೆತ್ತಂಡ ಶಿಕ್ಷಣ ಅನುಭವಿಸೋಡಾಪುಂಡು. ಬಾಬಾ ಕೂಡ ಕೂಡ ತೆರಿಪವರು ಜೋಕುಲು ಏತು ಸಾಧ್ಯನೋ ಆತು ಸುರುಸುರುಕು ಇಂದು ಒಂಜೆ ಪಾತೆರನೋ ಪರಿಪಕ್ವ ಅಂತೊಲ್ಲೆ. ಎನಾತ್ಮ ಆದುಲ್ಲೆ ಎನಾತ್ಮ ಆದುಲ್ಲೆ ಇಲ್ಲಲ್ ಪುನಗ ಸತೋ ಪ್ರಧಾನ ಆದಿತ್ತೆ. 5 ಬೊಕ ಮುಲ್ಪ ಜನ್ಮನು ದೇತೊಂದೆ. ಕೆಲವರು ಕೆಲವಾತು ಜನ್ಮಲೇನು ಪಡೆಪೇರು. ಕಡೇಟು ತಮ ಪ್ರಧಾನ ಆಪೇರು. ಅಪಗ ಪ್ರಪಂಚದ ಮರ್ಯಾದೆ ಕಡಿಮೆ ಒಂದು ಪೋಪುಂಡು. ಪೊಸ ಇಲ್ಲು ತಯಾರಾನಗ ಐಟ್ ಏತೊಂಜಿ ಸುಖತ ಅನುಭವ ಆಪುಂಡು. 5 ಬೊಕ್ಕ ಪರತ ಒಂದು ಪೋಪುಂಡು. ಕಲೆಕುಲು ಕಡಿಮೆ ಒಂದು ಪೋಪುಂಡು. ಒಂಜಿ ವೇಳೆ ನಿಕುಲು ಪರಿಪೂರ್ಣ ಪ್ರಪಂಚಡು ಪೋಯರ್ ಇಷ್ಟ ಮಲ್ಪರು ಪಂದಿತ್ತನ್ನ ನಿಕುಲು ಪರಿಪೂರ್ಣ ಓಡಾಪುಂಡು. ಕೆಲವು ಕೇವಲ ಜ್ಞಾನಗೂ ಪರಿಪೂರ್ಣ ಪಂದು ಪನೊಡಾಪುಜಿ. ಆತ್ಮನೇ ಪರಿಪೂರ್ಣ ಓಡಾಪುಂಡು. ಏತು ಸಾಧ್ಯನೋ ಆತು ಪ್ರಯತ್ನ ಮಲ್ಪುಲೆ. ಎನಾತ್ಮ ಅದುಲ್ಲೆ ಬಾಬನ ಬಾಲೆ ಅದುಲ್ಲೆ. ಆಂತರಿಕವಾದ ಮಸ್ತ್ ಖುಷಿ ಪಡು. ಮನುಷ್ಯರ್ಯಾನ ಇಂಚಿನ ಅಕ್ಲನ ಮಗೆ ಅದುಲ್ಲೆ ಪಂದ್ ಅಕ್ಲೆನ್ ದೇಹದಾರಿ ಪಂದ್ ತೆರಿದು ಖುಷಿ ಪಡುಪೆರ್. ಅವು ಅಲ್ಪಕಾಲದ ನಶೆ ಆದುಂಡು. ಇತ್ತೆ ನಿಕುಲು ಜೋಕುಲೆಗ್ ಬಾಬನ ಜೊತೆ ಸಂಪೂರ್ಣ ಬುದ್ಧಿಯೋಗನು ದೀವೊಡಾಪುಂಡು. ಇಂದೆಟ್ ತಬ್ಬಿಬ್ಬಾಯೆರೆ ಬಲ್ಲಿ. ಭಲೆ ವಿದೇಶಡ್ ಅತ್ತುಂಡ ಒಲ್ಪಾಂಡಲ ಪೋದು ಕೇವಲ ಒಂಜಿ ಪಾತೆರೊನು ಪಕ್ಕ ಮಲ್ತೊನ್ಲೆ. ಬಾಬನ ನೆನಪು ಮಲ್ಪೊಡಾಪುಂಡು. ಬಾಬಾ ಪ್ರೀತಿದ ಸಾಗರಾದುಲ್ಲೆರ್. ಈ ಮಹಿಮೆ ಒವ್ವೆ ಮನುಷ್ಯರ್ನತ್. ಆತ್ಮ ತನ್ನ ಬಾಬನ ಮಹಿಮೆಯನ್ನು ಮಲ್ಪುಂಡು. ಆತ್ಮ ಮಾತೆರ್ಲ ಪರಸ್ಪರ ಸಹೋದರ ಸಹೋದರ ಆದುಲ್ಲೆರ್. ಮಾತೆರ್ನಲ ಅಪ್ಪ ಒರಿಯಾದುಲ್ಲೆರ್. ಬಾಬಾ ಮಾತೆರೆಗ್ಲ ತೆರಿಪೆರ್ ಜೋಕುಲೆ ನಿಕುಲು ಸತೋ ಪ್ರಧಾನ ಆದುಲ್ಲರ್. ನಿಕುಲೆ ಇತ್ತೆ ತಮೋ ಪ್ರಧಾನ ಆದುಲ್ಲರ್. ತಮೋ ಪ್ರಧಾನ ಆದುಪ್ಪುನೆರ್ದವರನೆ ನಿಕುಲು ದುಃಖಿ ಆದುಲ್ಲರ್. ಎಂಕ್ಲ ಆತ್ಮಗು ಅತಂಡ ಯಾನ್ ಆತ್ಮಗು ಪರಮಾತ್ಮ ಬಾಬಾ ತೆರಿಪವೆರ್. ಜೋಕುಲೆ ನಿಕುಲು ಸುರುಕು ಸತೋ ಪ್ರಧಾನ ಆದಿತ್ತರು. ಅಲ್ಪ ಮಾತ ಆತ್ಮಲು ಸತೋ ಪ್ರಧಾನರೇ ಆದುಪ್ಪೆರ್. ಭಲೆ ಪಾತ್ರ ಬೇತೆ ಬೇತೆ ಆದುಂಡು. ಆಂಡ ಸತೋ ಪ್ರಧಾನರತ್ತೆ ಪವಿತ್ರತೆ ಇಜ್ಜಂದೆ ಏರ್ಲ ಅಡೆಗ್ ಪೋಯೆರೆ ಸಾಧ್ಯ ಇಜ್ಜಿ. ಸುಖಧಾಮಡು ನಿಕ್ಲೆಗ್ ಸುಖಲ ಉಪ್ಪುಂಡು, ಶಾಂತಿಲ ಉಪ್ಪುಂಡು. ಐನೆರ್ದವರ ನಿಕ್ಲವು ಸರ್ವಶ್ರೇಷ್ಠ ಧರ್ಮವಾದುಂಡು. ಅಪಾರ ಸುಖಟುಪ್ಪರು ವಿಚಾರ ಮಲ್ಪುಲೆ. ನಿಕುಲು ಎಂಚಿನಾಯರುಲ್ಲರು. ಸ್ವರ್ಗದ ಮಾಲೀಕಾಪರು. ಅವು ವಜ್ರ ಸಮಾನ ಜನ್ಮ ಆದುಂಡು. ಇತ್ತೆಂತು ಕವಡೆದ ಸಮಾನ ಜನ್ಮ ಆದುಂಡು. ಐನೆರ್ದವರ ಇತ್ತೆ ಬಾಬಾ ನೆನಪುಡುಪ್ಪುನ ಸೂಚನೆ ಕೊರ್ಪೆರು. ಪತಿತ ಪಾವನನೆ ಬತ್ತದು ಪತಿತೆರೆಡ್ದು ಪಾವನಾದ ಮಲ್ಪುಲೆ ಪಂದು ನಿಕುಲು ಲೈದರು. ಸತ್ಯಗುಟ್ಟು ಸಂಪೂರ್ಣ ನಿರ್ವಿಕಾರಿಲುಪ್ಪೆರು. ರಾಮ ಸೀತೆಯರೆಗ್ಲ ಸಹ ಸಂಪೂರ್ಣರು ಪಂದು ಪನ್ಪುಜೆರು. ಅಕುಲು ರಡ್ಡನೆ ದರ್ಜೆಡ್ ಬರ್ಪೆರು. ನೆನಪುದ ಯಾತ್ರೆಡ್ ಉತ್ತೀರ್ಣ ಆದಿಜ್ಜಂಡು. ಭಲೆ ಜ್ಞಾನುಡೆ ತಾಂಡಲ ತೀಕ್ಷ್ಣ ಆದುಪ್ಪಡಾಂಡ ಬಾಬಾಗೆ ಏಪಲ ಮಧುರಾದುಪ್ಪುಜೆರು. ನೆನಪುಡುಪ್ಪುನಗನೆ ಮಧುರಾದುಪ್ಪೆರು. ಅಂಚನೆ ಬಾಬಾ ನಿಕ್ಲೆಗ್ ಮಧುರಾದುಪ್ಪೆರು. ವಿದ್ಯೆಯಂತೂ ಮಸ್ತ್ ಸರಳವಾದುಂಡು, ಪವಿತ್ರ ಆವೊಡು ಬೊಕ್ಕ ನೆನಪುಡುಪ್ಪೊಡಾಪುಂಡು. ಈ ಪಾತೆರೊನು ಎಡ್ಡೆ ನೆನಪು ದೀವೊನ್ಲೆ. ನೆನಪುದ ಯಾತ್ರೆಡ್ ಉಪ್ಪುನೆರ್ದವರ ಏರುಪೇರುಲ ಆವಡ್ ಅಹಂಕಾರ ಆವಡ್ ಏಪಗ್ಲ ಬರ್ಪುಜಿ. ಮುಖ್ಯ ಪಾತೆರ ನಿಕ್ಲೆನ ಆತ್ಮ ಅಂದು ತೆರಿದು ಬಾಬನು ನೆನಪು ಮಲ್ಪುಲೆ. ಪ್ರಪಂಚಡು ಮನುಷ್ಯರು ಏತೊಂಜಿ ಲಡಾಯಿ ಮಲ್ಪೆರು. ಜೀವನನೆ ಎಂಚ ವಿಷತ ಸಮಾನ ಮಲ್ತೊನ್ವೆರು. ಸತ್ಯಯುಗೊಟ್ಟು ಈ ಶಬ್ದನೆ ಉಪ್ಪುಜಿ. ದುಂಬು ಪೋಯ್ಲಕನೆ ಮುಲ್ಪಂತು ಮನುಷ್ಯರ್ನ ಜೀವನ ನಲ್ಲ ವಿಷ ಒಂದು ಪೋಪುಂಡು. ಇಂದು ವಿಷದ ಸಾಗರ ಆದುಂಡು. ಮಾತೆರ್ಲ ರೌರವ ನರಕೊಡುಲ್ಲೆರು. ಮಸ್ತ್ ಕೊಳಕುಂಡು. ದಿನ ಪ್ರತಿದಿನ ಕೊಳಕು ಜಾಸ್ತಿ ಆವೊಂದು ಪೋಪುಂಡು. ಇಂದೆಕ್ ಕೊಳಕು ಪ್ರಪಂಚ ಪಂದ್ ಪನೊಡಾಪುಂಡು. ಪರಸ್ಪರ ದುಃಖನೆ ಕೊರೊಂದುಪ್ಪೆರು. ದಯಪಂಡ ದೇಹಾಭಿಮಾನದ ಭೂತ ಉಂಡು, ಕಾಮದ ಭೂತ ಉಂಡು. ಬಾಬಾ ತೆರಿಪವೆರು ಸುರುಕಿ ಈ ಭೂತನು ಗಿಡಪುಲೆ. ಈ ಭೂತನೆ ನಿಕಲ್ನ ಮೋನೆನ್ ಕಪ್ಪು ಮಲ್ಪುಂಡು. ಕಾಮ ಚಿತೆನು ಏರಿಯರ್ಡ ಕಪ್ಪಾದು ಬುಡ್ಪರು. ಐನೆರ್ದವರನೆ ಬಾಬಾ ತೆರಿಪೆರು ಯಾನ್ ಕೂಡ ಬತ್ತದು ಜ್ಞಾನಾಮೃತದ ಬರ್ಸೊನು ಸುರಿಸವೆ. ನಿಕುಲು ಇತ್ತೆ ಏತು ಶ್ರೇಷ್ಠ ಆದುಲ್ಲರು. ಅಲ್ಪಂತು ವಜ್ರ ವೈಡೂರ್ಯದ ಮಹಲುಲುಪ್ಪುಂಡು. ಮಾತ ಪ್ರಕಾರದ ವೈಭವಲುಪ್ಪುಂಡು. ಮುಲ್ಪಂತು ಮಾತಲ ಕಲಬೆರಕೆ ವಸ್ತು ಆದುಂಡು. ಪೆತ್ತೊಳೆಗ್ಲ ಸಹ ಆಹಾರನು ತೋಲೆ. ಮಾತೆರ್ದಲ ಸಾರನು ದೇತದು ಒರಿನೇನು ಕೊರ್ಪೆರು. ಪೆತ್ತಗ ಆಹಾರಲ ಸಹ ಸರಿಯಾದ ತಿಕ್ಕು ಜಾಂಡ ಕೃಷ್ಣನ ಪೆತ್ತೊಲೆನ ತೋಲೆ ಏತು ಪೊರ್ಲಾದು ತೊಜಿಪವೆರು. ಸತ್ಯಯುಗೊಟು ಪೆತ್ತೊಲು ಈತು ಪೊರ್ಲಾದುಪ್ಪುಂಡು. ಐತ ಪಾತೆರನೆ ಕೇನೊಚ್ಚಿ ತೂಯಿನ ತಕ್ಷಣ ಆನಂದ ಆದು ಉಡ್ಪುಂಡು. ಮುಲ್ಪಂತು ಪ್ರತಿಯೊಂಜಿ ವಸ್ತುರ್ದುಲ ಸಾರುನು ದೆತ್ತುದು ಬುಡ್ಪೆರು. ಇಂದು ಅಂತೂ ಮಸ್ತ್ ಪತಿತ ಕೊಳಕು ಪ್ರಪಂಚ ಆದುಂಡು. ನಿಕುಲು ಇಂದೆತೊಟ್ಟಿಗೆ ಮನಸ್ಸನ್ನು ದೀವೊಡ್ಚಿ ಬಾಬಾ ತೆರಿಪವೆರು. ನಿಕುಲು ಏತೊಂಜಿ ವಿಕಾರಿಯಾದು ಬುಡ್ತಾರು. ಲಡಾಯಿಡು ತೂಲೆ ಏತ್ ಎಂಚ ಊರಿ ನನೊರಿಯನು ಕಿರಂದುಪ್ಪೆರು. ಅಣುಬಾಂಬುನು ತಯಾರು ಮಲ್ಪುನಕ್ಲೆಗ್ಲ ಸಹ ಏತೊಂಜಿ ಗೌರವ ಉಂಡು. ಈ ಅಣುಬಾಂಬುರ್ದು ಮಾತೆರ್ನಲ ವಿನಾಶ ಆದ್ ಬುಡ್ಪುಂಡು. ಬಾಬಾ ತೆರಿಪವೆರು ಇನಿತ ಮನುಷ್ಯರು ಎಂಚೊಲ್ಲೆರು, ಎಲ್ಲೆದ ಮನುಷ್ಯರು ಎಂಚೊಪ್ಪೆರು. ಇತ್ತೆ ನಿಕುಲು ಮಧ್ಯಡುಲ್ಲರು. ಸತ್ಸಂಗ ಉನ್ನತಿ ಮಲ್ಪುಂಡು. ಹಾಲು ಸಂಘ ತೀರ್ಥಗ್ ಬೂರ್ಪೌಂಡು. ನಿಕುಲು ಪುರುಷೋತ್ತಮಾಯರೆ ಬಾಬನ ಕೈನ್ ಪತ್ತುದರು. ಏರಾಂಡಲ ನೀಂದು ನೇನು ಕಲ್ಪೆರು ಪಂದಿತ್ತಂಡ ಕಲ್ಪವನಕಲ ಕೈನ್ ಪತ್ತೊನ್ವೆರು. ಇಜ್ಜಿ ಪಂದಿತ್ತಂಡ ಪೋಡಿಗೆಯಾದ ಬುಡ್ಪುಂಡು. ಅಂಚನೆ ಮುಲ್ಪಲ ಕೈನ್ ಪತೊನೊಡಾಪುಂಡು. ಇಜ್ಜಂದಿತ್ತಂಡ ಮಾಯೆ ಒಯ್ತೊಂದು ಪೋಪುಂಡು. ನಿಕುಲು ಇಡೀ ವಿಶ್ವನೇ ಸ್ವರ್ಗವಾದ ಮಲ್ಪರು. ಆಯ್ನೆರ್ದವರ ನಿಕ್ಲೆಟ್ ನಶೆಟ್ ಕನವಡು ಎಂಕ್ಲು ಶ್ರೀಮತರ್ದು ಎಂಕ್ಲ ರಾಜಧಾನಿನ ಸ್ಥಾಪನೆ ಮಲ್ತೊಂದುಲ್ಲ ಮಾತ ಮನುಷ್ಯ ಮಾತ್ರ ದಾನನಂತು ಮಲ್ತದೇ ಮಲ್ಪೇರು ನಟ್ಟು ನಕ್ಲೆಗ್ ಕೊರ್ಪೇರು ತೀರ್ಥ ಯಾತ್ರೆಗ್ಲ ಮಾರ್ಗದರ್ಶಕರೆಗ್ಲ ದಾನ ಮಲ್ಪೇರು ಪುಂಡಿ ಬಜಿಲ್ ನಾಂಡಲ ಅವಶ್ಯವಾದ ದಾನ ಮಲ್ಪೇರು ಅವು ಮಾತಲ ಭಕ್ತಿ ಮಾರ್ಗಡು ನಡತದ ಬರ್ಪುಂಡು ಇತ್ತೆ ಎಂಕ್ಲೆನ್ ಬಾಬಾ ಡಬಲ್ ದಾನಿಯಾದ ಮಲ್ಪೇರು ಬಾಬಾ ತೆರಿಪೇರು ಮೂಜಿ ಹೆಜ್ಜೆದಾತು ಭೂಮಿಡು ನಿಕುಲಿ ಈಶ್ವರ್ಯ ವಿಶ್ವವಿದ್ಯಾಲಯ ಅಂಚನೆ ಆಸ್ಪತ್ರೆನ ದೆಪ್ಪಲೆ ಇಂದೆಟು ಮನುಷ್ಯರು ಬತ್ತದ 21 ಜನ್ಮಗಾದ ಚಿಕಿತ್ಸೆಯನ್ನು ಪಡೆಪೇರು ಮುಲ್ಪಂತು ಎಂಚೆಂಚಿನ ಕಾಯಿಲೆಲುಪ್ಪುಂಡು ರೋಗಿಲೆಡ ಏತೊಂಜಿ ದುರ್ನಾತ ಬರ್ಪುಂಡು ಆಸ್ಪತ್ರೆಡು ತುಯ್ಯೆರಡ ತಿರಸ್ಕಾರ ಬತ್ತುಬಿಡ್ಪುಂಡು ಏತೊಂಜಿ ಕರ್ಮ ಭೋಗ ಉಂಡು ಇಂದು ಮಾತ ದುಕ್ಕೊರ್ದು ಮುಕ್ತಾಯರೆ ಬಾಬಾ ತೀರ್ಪವರು ಕೇವಲ ನೆನಪು ಮಲ್ಪುಲೆ ಬೊಕ್ಕ ಹೂವೆ ಕಷ್ಟನು ನಿಕ್ಲೆಗ್ ಕೊರ್ಪುಜಿ ಬಾಬಾಗು ಗೊತ್ತುಂಡು ಜೋಕುಲು ಮಸ್ತ್ ಕಷ್ಟನು ಅನುಭವಿಸಿದರು ವಿಕಾರಿ ಮನುಷ್ಯರ್ನ ಮೋನೆನೆ ಬದಲಾದ ಬಿಡುಪುಂಡು ವರಾನೆ ಪುಣತಲೆ ಕಾದು ಬಿಡ್ಪೇರು ಎಂಚ ಕುಡುಕೇರು ಮದ್ಯಪಾನ ಮಲ್ಪಂದೆ ಉಪ್ಪೇರೆ ಸಾಧ್ಯ ಆದುಪ್ಪುಜಿ ಮದ್ಯಪಾನೋರ್ದು ಮಸ್ತ್ ನಶೆ ಇರುಂಡು ಆಂಡ ಅಲ್ಪ ಕಾಲಗಾದು ಇಂದೆರ್ದ ವಿಕಾರಿ ಮನುಷ್ಯರ್ನ ಆಯಸ್ಸುಲ ಸಹ ಕಡಿಮೆಯಾದ ಬಿಡ್ಪುಂಡು ನಿರ್ವಿಕಾರಿ ದೇವತೆನ ಆಯಸ್ಸು ಅಂದಾಜಿ 125 ವರ್ಷದ್ದು 150 ವರ್ಷ ಮುಟ್ಟಗಲ ಉಪ್ಪುಂಡು ಸದಾ ಆರೋಗ್ಯವಂತ ದುಪ್ಪೇರು ಐದವರ ಆಯಸ್ಸು ಜಾಸ್ತಿ ಆದುಪ್ಪುಂಡತ್ತೆ ಶರೀರ ನಿರೋಗಿಯಾದುಪ್ಪುಂಡು ಬಾಬಾಗ ಅವಿನಾಶಿ ತಜ್ಞರು ಬಂದು ಪನೊಡಾಪುಂಡು ಜ್ಞಾನದ ಇಂಜೆಕ್ಷನ್ ಸದ್ಗುರು ಕೊರಿಯರು ಅಜ್ಞಾನ ಅಂಧಕಾರ ವಿನಾಶ ಅಂಡ್ ಬಾಬನೆ ತೆರಿವೊಂದಿಜ್ಜರು ಆಯ್ನೆಡ್ದವರ ಅಜ್ಞಾನ ಅಂಧಕಾರ ಬಂದು ಪನೊಡಾಪುಂಡು ಇಂದು ಭಾರತವಾಸಿಲ್ನೇ ಪಾತೆರಾದುಂಡು ಇಂಚಿನ ಸನ್ವತ್ಸರದ ಬತ್ತೆರು ಬಂದು ಕ್ರೈಸ್ಟ್ ಅಕ್ಲ ಧರ್ಮದಕ್ಲು ಎಡ್ಡೆ ತೆರಿವಂದೇರು ಅಕ್ಲ ಚರಿತ್ರದ ಪಟ್ಟಿ ಉಂಡು ಎಂಚ ನಂಬರ್ ವಾರು ಗದ್ದಿದ ಮಿತ್ತು ಕುಲ್ಲು ಪಂದು ಕೇವಲ ಭಾರತಕ್ಲು ಮಾತ್ರ ಏರ್ನ ಚರಿತ್ರೆಲ್ಲ ತೆರಿಯೊಂದಿಜೀರು ಹೇ ದುಃಖಹರ್ತ ಸುಖಕರ್ತ ಪರಮಾತ್ಮ ಹೇ ಮಾತಾ ಪಿತಾ ಪಂದಲೆಪ್ಪರು ಐದವರ ಮಾತಾ ಪಿತರ್ನ ಚರಿತ್ರೆ ತೆರಿಪಲೆ ಪಂಡ ಏರುಗಳ ಗೊತ್ತುಜ್ಜಿ ನಿಗಲಿ ತೆರಿದುಂಡು ಇದು ಪುರುಷೋತ್ತಮ ಸಂಗಮೇಘವಾದುಂಡು ಎಂಕುಲಿತ್ತೆ ಪುರುಷೋತ್ತಮ ಒಂದುಲ್ಲ ಐದವರ ಸಂಪೂರ್ಣ ಓದೊಡಾಪುಂಡು ಲೋಕದ ಮರ್ಯಾದೆ ಕುಲ ಮರ್ಯಾದೆಡು ಮಸ್ತ್ ಜನ ತಿಕ್ಕದು ಬೂರ್ದೇರು ಈ ಬ್ರಹ್ಮ ಬಾಬಾ ಅಂತೂ ಎಂಚಿನೆಲ್ಲ ತೂತಿಜೇರು ಏತೊಂಜಿ ನಿಂದನೇನು ಸಹನೆ ಮಲ್ತಿರು ಮಾರ್ಗೊಡು ನಡತೊಂದು ನಡತೊಂದು ಈ ಬ್ರಾಹ್ಮಣರು ತಿಕ್ಕದು ಬುರಿಯರು ಪಂಡ ಬಾಬಾ ಬ್ರಾಹ್ಮಣಾತ್ ಮಲ್ತಿರು ಇತ್ತೆರ್ದು ನಿಂದನೇನು ಸಹನೆ ಮಲ್ಪೊಡಾಂಡು ಇಡೀ ಪಂಚಾಯಿತಿಯ ಒಂಜಿ ಕಡೆ ದಾದನೆ ನನೊಂಜಿ ಕಡೆ ಇತ್ತಿರು ಇಂದು ದಾನೆ ಮಲ್ತೊಂದು ಇತ್ತಿರು ಬಂದು ಸಿಂಧಿ ಪಂಚಾಯಿತಿ ತಕ್ಲೆ ಕೇಂದಿರು ಹರೇ ಗೀತೆಡು ಭಗವನ್ ವಾಚ ಉಂಡತ್ತೆ ಕಾಮ ಮಹಾಶತ್ರು ಆದುಂಡು ಇದೇ ತಮಿತ್ತು ಜಯಗಲ್ ಸೇರು ವಿಶ್ವದ ಮಾಲೀಕರು ಪಂದು ಇಂದು ಅಂತೂ ಗೀತೆದ ಶಬ್ದವಾದುಂಡು ಏನಾರ್ದಲ ಸಹ ಕೆಲವರು ಪನ್ಪೈರು ಕಾಮ ವಿಕಾರವನ್ನು ಜಯಿಸುಂಡಲ ನಿಕುಲ್ ಜಗಜ್ಜೀತಾತರು ಈ ಲಕ್ಷ್ಮೀನಾರಾಯಣರ್ಲ ಸಹ ಜಯ ಪಡೆಯಿರುತ್ತೆ ಇಂದೆಟ್ಟು ಲಡೈದ ಪಾತೆರಣ ಇಜ್ಜಿ ನಿಕ್ಲಿಗೆ ಸ್ವರ್ಗದ ರಾಜ್ಯ ಭಾಗ್ಯನು ಕೊರ್ರೆ ಬೈದೆ ಇತ್ತೆ ಪವಿತ್ರಾಲೆ ಬಗ ಬಾಬನ ನೆನಪು ಮಲ್ಪುಲೆ ಯಾನು ಪಾವನ ಆತೆ ಪಂಡದು ಸ್ತ್ರೀ ಪಂಡೆರಡ ಯಾನಂತೂ ಆಪುಜಿ ಪಂದು ಪತಿ ಪನ್ಪೇರು ಊರಿ ಹಂಸ ಬಕ್ಕ ಕುಡೋರಿ ಕೊಕ್ಕರೆಯಾದ ಉಡುಪೇರು ಬಾಬಾ ಬತ್ತದ ಜ್ಞಾನರತ್ನನು ಪೆಜ್ಜುನ ಅಂಚಿನ ಹಂಸ ಅದು ಮಲ್ಪೇರು ಅಂಡ ಊರಿ ಹಂಸ ಅದು ನನೊರಿ ಆಯ್ಜಿ ಬಂದಿತ್ತಂಡ ಲಡೈಯಾಪುಂಡು ಸುರುಟಂತು ಮಸ್ತು ಶಕ್ತಿ ಇತ್ತಂಡಿತ್ತೆ ಆ ತುಂಜಿ ಸಾಹಸ ಏರ್ಡಲ ಇಜ್ಜಿ ಭಲೆ ಎಂಕ್ಲು ವಾರಸ್ದಾರರು ಪಂದು ಪನ್ಪ ಆಂಡ ವಾರಸುದಾರ ಅಪನ ಪಾತೆರಣೆ ಬೇತೆಯಾದುಂಡು ಯಜ್ಞದ ಸುರುಟಂತು ಮಸ್ತು ಚಮತ್ಕಾರ ಇತ್ತನು ಶ್ರೀಮಂತ ಇಲ್ಲದಕುಲೆ ತಕ್ಷಣ ಆಸ್ತಿನ ಪಡೆಯರೆ ಇಲ್ಲನೆ ಬುರ್ದು ಬತ್ತಿರು ಆಯ್ನೆರ್ದವರಾಕಲು ಯೋಗ್ಯ ಅದು ಬುಡಿಯರು ಸುರುಸುರುಕು ಬತ್ತಿನಕುಲಂತೂ ಕಮಾಲು ಮಲ್ತಿರು ಇತ್ತೆ ಅಂಚಿನಕುಲು ಕೆಲವರೇ ವಿರಳ ಬರಪೇರು ಲೋಕ ಮರ್ಯಾದೆ ಮಸ್ತುಂಡು ಏರು ಸುರುಟು ಬತ್ತಿರೋ ಅಕುಲು ಮಸ್ತು ಸಾಹಸೊಂದು ತುಜಿಪೇರು ಇತ್ತೆ ಏರಿ ಆತ ಸಾಹಸೊಂದು ದೀಪನವು ಕಷ್ಟದ ಕೆಲಸವಾದುಂಡು ಹಾ ಬಡವಿರು ಆತ ಸಾಹಸೊಂದು ದೀಪಿರು ಮಾಲೆದ ಮನಿಯಾವಡು ಪಂದು ತಂಡ ಪುರುಷಾರ್ಥ ಮಲ್ಕೊಡಾಪುಂಡು ಮಾಲೆಯಂತೂ ಮಸ್ತ್ ಮಲ್ಲಾದುಂಡು ಎನ್ಮದ ಮಾಲೆಲ ಉಂಡು 180 ಮಾಲೆಲ ಉಂಡು ಬೊಕ್ಕ 14 ಸಾರತ 180 ಮಾಲೆಲ ಉಂಡು ಸ್ವಯಂ ಬಾಬನೆ ತೆರಿಪೇರು ಜೋಕ್ಲೆ ಮಸ್ತ್ ಮಸ್ತ್ ಶ್ರಮ ಮಲ್ಪುಲೆ ನಿಕ್ಲೆನ ಆತ್ಮ ಅಂದು ತೆರಿಲೆ. ಕೆಲವರಂತೂ ಸತ್ಯನು ತೆರಿಪವನ ಇಜ್ಜಿ ಅಕ್ಲೇನು ಮಸ್ತ್ ಎಡ್ಡಕ್ಲು ಬಂದು ತೆರಿವೆರೋ ಅಕ್ಲೆರ್ದುಲ ವಿಕರ್ಮ ಅದು ಬುಡುಪುಂಡು. ಫಲೆ ಜ್ಞಾನಿ ಆತ್ಮಾದುಲ್ಲೆರು ಎಡ್ಡ ತಿಳುವಳಿಕೆ ಉಂಡಾಂಡ ಯೋಗ ಇಜ್ಜಿ ಬಂದಿತ್ತನ ಅಂಚಿನಕ್ಲು ಬಾಬನ ಹೃದಯ ನೀರುಜೇರು. ಬಾಬನ ನೆನಪುಡೆ ಪೂಜೆಯರು ಪಂದಿತ್ತನ ಹೃದಯ ನೀರೇರ ಸಾಧ್ಯ ಇಜ್ಜಿ. ನೆನಪುಡೆ ನೆನಪು ತಿಕ್ಕುಣತೆ ಸುರುಟಂತು ಮಸ್ತ್ ಬೇಗನೆ ಬಲಿಹಾರಿ ಆದ ಬುಡಿಯರು. ಇತ್ತೆ ಬಲಿಹಾರಿ ಅಪ್ಪನವು ಚಿಕ್ಕಮ್ಮನ ಇಲ್ಲದಲೆ ಕತ್ತು ಮೂಲ ಪಾತೆರಾದುಂಡು ನೆನಪು ನೆನಪು ಪುನಗನೆ ಖುಷಿತನ ಶೇರುಂಡು. ಕಲೆಕುಲು ಏತು ಕಡಿಮೆ ಒಂದು ಪೋಂಡು ಆತು ದುಃಖ ಜಾಸ್ತಿ ಒಂದು ಪೋಪುಂಡು. ಇತ್ತೆ ಕೂಡ ಕಲೆಕುಲು ಏತು ಹೆಚ್ಚಾಪುಂಡು ಆತು ಖುಷಿತನ ಶೇರುಂಡು. ಕಡೆಯಿಟು ನಿಕ್ಲೆಗ್ ಮಾತಲ ಸಾಕ್ಷಾತ್ಕಾರ ಆಪುಂಡು. ಹೆಚ್ಚ ನೆನಪು ಮಲ್ಪುನಕ್ಲೆಗ್ ಎಂಚಿನ ಪದವಿ ತಿಕ್ಕುನು. ಅಂತಿಮಡು ಮಸ್ತ್ ಸಾಕ್ಷಾತ್ಕಾರ ಆಪುಂಡು. ವಿನಾಶ ಆಪುನ ಸಮಯಡು ನಿಕ್ಲು ಸ್ವರ್ಗದ ಸಾಕ್ಷಾತ್ಕಾರದ ಹಲ್ವ ತಿನ್ಪಾರು. ಬಾಬಾ ಕೂಡ ಕೂಡ ತೆರಿಪೋಯರು ಜೋಕುಲೆ ನೆನಪುನು ಜಾಸ್ತಿ ಮಲ್ತೊನ್ಲೆ. ಎರೆಗಾಂಡಲ ಒಂತೆ ತೆರಿಪೈನ ಕೂಡಲೇ ಬಾಬಾ ಖುಷಿ ಪಡೆಪುಜೇರು. ಒರಿ ಪಂಡಿತನ ಕಥೆಲ ಉಂಡತ್ತೆ ರಾಮನಾಮ ಜಪ ಮಲ್ತರ್ಡ ಸಾಗರನು ಪಾರು ಮಲ್ಪರು ಪಂದು ಪಂಡಿತೆ ಪಂಡೆ ಪಂಡ ನಿಶ್ಚಯೋಡೆ ವಿಜಯ ಉಂಡು. ಬಾಬಡ ಸಂಶಯ ಬತ್ತನು ವಂದಿತ್ತನ ವಿನಾಶಾದ ಬಿಡ್ಪಾರು. ಬಾಬನ ನೆನಪುಡದೆ ಪಾಪಲು ಕಲೆ ಉಂಡು. ದಿನ ರಾತ್ರಿ ಇಂದುವೇ ಪ್ರಯತ್ನ ಮಲ್ಪೊಡು. ಇಂದೆರ್ದು ಕರ್ಮೇಂದ್ರನ ಚಂಚಲತೆ ಸಮಾಪ್ತಿ ಆಪುಂಡು. ಇಂದೆರ್ದು ಮಸ್ತ್ ಪರಿಶ್ರಮ ಉಂಡು. ಮಸ್ತ್ ಜೋಕ್ಲೆಗ್ ನೆನಪುದ ಚಾರ್ಟ್ ಪೂಜೆ ಪಂಡ ತಲಹದಿ ಇಜ್ಜಿ ಪಂದರ್ಥ ಏತು ಸಾಧ್ಯನೋ ಆತು ಎಂಚಾಂಡಲ ಮಲ್ತದು ನೆನಪು ಮಲ್ಪೊಡಾಪು. ಅಪಗನೆ ಸತೋ ಪ್ರಧಾನರು ಪದ್ನಾಜಿಕಲ ಸಂಪೂರ್ಣ ಅಪರು ಪವಿತ್ರತೆದ ಜೊತೆಗೆ ನೆನಪುದ ಯಾತ್ರೆಲಾಬೋದು. ಪವಿತ್ರ ಆದುಪ್ಪುನಗನೆ ನೆನಪುಡುಪ್ಪೆರೆ ಸಾಧ್ಯ. ಈ ಪಾತೆರನು ಎಡ್ಡೆ ಧಾರಣೆ ಮಲ್ತೊಲ್ಲೆ. ಬಾಬಾ ಏತು ನಿರಹಂಕಾರಿ ಆದುಲ್ಲೇರು. ದುಂಬು ಪೋಯಿಲೆಕ್ಕನೆ ಮಾತೆರ್ಲ ನಿಕಲ್ನ ಎದುರುಡ ತಲೆ ಬಗ್ಗವಿರು. ಖಂಡಿತವಾದ ಈ ಪಾತೆಯರು ಸ್ವರ್ಗದ ಬಾಕಿಲ್ನ ದೆಪ್ಪೆರು ಪಂದು ಮಾತೆರ್ಲ ಪನ್ಪೆರು. ನೆನಪುದ ಹರಿತ ನಲ್ಲ ಕಡಿಮೆ ಉಂಡು. ಆಯ್ನೆರ್ದವರ ಒವ್ವೆ ದೇಹದಾರಿನು ನೆನಪು ಮಲ್ಪೊಡ್ಚಿ. ತಮೋ ಪ್ರಧಾನರ್ದು ಸತೋ ಪ್ರಧಾನ ಆಪುನೆಟ್ಟೆ ಪರಿಶ್ರಮ ಉಂಡು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನಂಚಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲ್ನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಈ ಪತಿತ ಚಿಚಿ ದುಃಖದ ಪ್ರಪಂಚದೊಟ್ಟಿಗೆ ಮನಸ್ಸನ್ನು ದೀಯರಬಲ್ಲಿ ಒರಿ ಬಾಬನ ಕೈನು ಪತ್ತದು ಮಾತೆರ್ದಲ ಬಿಡುಗಡೆ ಅವಡು ಪಾರವಡು. ರಡ್ಡ್ ಮಾಲೆದ ಮನಿಯರ ಮಸ್ತ್ ಸಾಹಸನು ದೀದು ಪುರುಷಾರ್ಥ ಮಲ್ಪೊಡಾಪುಂಡು. ಜ್ಞಾನ ರತ್ನನು ಪೆಜ್ಜುನಂಚಿನ ಹಂಸ ಒಡಾಪುಂಡು. ಓವೇ ವಿಕರ್ಮ ಮಲ್ಪೆರಬಲ್ಲೆ. ವರದಾನ ನಿಮಿತ್ತ ಭಾವದ ಮೂಲಕ ಸೇವೆಡ್ ಸಫಲತೆಯನ್ನು ಪ್ರಾಪ್ತಿ ಮಲ್ಪುನಂಚಿನ ಶ್ರೇಷ್ಠ ಸೇವಾಧಾರಿ ಭವ. ನಿಮಿತ್ತ ಭಾವ ಸೇವೆಡ್ ಸ್ವತಃ ಸಫಲತೆಯನ್ನು ಕೊರ್ಪುಂಡು. ನಿಮಿತ್ತ ಭಾವ ಇಜ್ಜಂದೆ ಪೋಂಡ ಸಫಲತೆ ಇಜ್ಜಿ. ಶ್ರೇಷ್ಠ ಸೇವಾಧಾರಿ ಪಂಡ ಪ್ರತಿ ಹೆಜ್ಜೆ ಬಾಬನ ಹೆಜ್ಜೆದ ಮಿತ್ತು ದೀಪುನಂಚಿನಕ್ಲು. ಪ್ರತಿ ಹೆಜ್ಜೆ ಶ್ರೇಷ್ಠ ಮತದ ಮಿತ್ತು ಶ್ರೇಷ್ಠ ಮಲ್ಪುನಂಚಿನಕ್ಲು. ಏತೇತು ಸೇವೆಡ್ ಸ್ವಯಂನು ವ್ಯರ್ಥ ಸಮಾಪ್ತಿಯಾಪುಂಡು. ಆತೆ ಸಮರ್ಥ ಆಪೇರು. ಬೊಕ್ಕ ಸಮರ್ಥ ಆತ್ಮ ಪ್ರತಿ ಹೆಜ್ಜೆಡು ಸಫಲತೆಯನ್ನು ಪಡೆಪೇರು. ಶ್ರೇಷ್ಠ ಸೇವಾಧಾರಿ ಅಕುಲೆಯಾದುಲ್ಲೇರು. ಏರು ಸ್ವಯಂ ಸಹ ಸದಾ ಉಮ್ಮಂಗ ಉತ್ಸಾಹ ಹೊಡಿತ್ತೊಂದು ಬೊಕ್ಕ ಬೇತೆ ಅಕ್ಲೆಡ್ಲ ಸಹ ಉಮ್ಮಂಗ ಉತ್ಸಾಹವನ್ನು ಕನಪವೇರು. ಸ್ಲೋಗನ್ ಈಶ್ವರ್ಯ ಸೇವೆಡು ಸ್ವಯಂನು ಸಮರ್ಪಣೆ ಮಲ್ಪುನಗ ಕೊಡುಗೆ ತಿಕ್ಕುಡು. ಅವ್ಯಕ್ತ ಸೂಚನೆ ಸಹಜ ಯೋಗಿ ಆವುಡು ಪಂಡಿತ್ತಂಡ ಪರಮಾತ್ಮನ ಪ್ರೀತಿದ ಅನುಭವಿಯಾಲೆ. ಈ ಪರಮಾತ್ಮನ ಪ್ರೀತಿದ ಬಲ್ಲು ದೂರ ದೂರೊರ್ದು ಒಯ್ತೊಂದು ಬರ್ಪುಂಡು. ಇಂದು ಇಂಚಿನ ಸುಖದಾಯಿ ಪ್ರೀತಿಯಾದೊಂದು. ಏರಿ ಪ್ರೀತಿಡು ಒಂಜಿ ಸೆಕೆಂಡ್ ಸಹ ಮುರ್ಕುದು ಪೋಯರಡ ಮಸ್ತ್ ದುಃಖ ಮರೆತು ಬಿಡ್ಪೇರು. ಬೊಕ್ಕ ಸದಾ ಕಾಲಗಾದು ಸುಖತ ಉಯ್ಯಾಲೆಡು ತೂಂಕುವೆರು. ಬಾಬಾಗ ಜೋಕುಲ್ನ ಈತ ಪ್ರೀತಿ ಉಂಡು. ಜೀವನದ ಸುಖ ಶಾಂತಿ ಮಾತ ಮನೋಕಾಮನೆಯನ್ನು ಪೂರ್ಣ ಮಲ್ತು ಬಿಡ್ಪೇರು. ಬಾಬಾ ಕೇವಲ ಸುಖನು ಕೊರ್ಪುಜೇರು ಅಂಡ ಸುಖತ ಭಂಡಾರದ ಮಾಲೀಕಾದ ಮಲ್ತು ಬಿಡ್ಪೇರು. ಅಚ್ಚ, ಓಂ ಶಾಂತಿ.